ಇತ್ತೆ ದೈವದ ಬಾಲ್ ಭಂಡಾರ ಅಂತ ಪಂಡ. ಐಟಿಪ್ಪುನಂಚಿತ್ತನ ಸೊತ್ತುಲು ಇತ್ತೆ ಮುಗ ಮೂರ್ತಿ ಎಂಚಿನ ಪೂರ ಸೊತ್ತುಲು ಇಪ್ಪ ಐತೆ. ಐಟ್ ಯಾನ್ ಎಕಡೆ ಪನ್ಲೆಕ್ಕನೆ ಮಂಚಾವದ ಒಂಜಿ ಸೊತ್ತುಲು ಮಾತಾಡತ್ತೆ ಇರ್ನ ಅಲಾವದ ಕಟ್ಸಲೆ. ಬೊಕ್ಕ ಇತ್ತೆ ನಮ್ಮ ಬೊಳ್ಳಿ ಬಂಗಾರದ ಬೊಳ್ಳಿ ಬಂಗಾರ ಇತ್ತು, ಮುಗ ಕೂಚಿ ದುಪ್ಪದ ಬಟ್ಟಲ್ ಈ ತುಪ್ಪುಂಡು. ಈ ತುಪ್ಪುಂಡು. ಈ ಕೆಲವು ಕಡೆ ಭಂಡಾರಡು ಒಂಜಿ 25 ಎರುಕುಲ್ನ ಪ್ರತಿ ರೂಪಲು ಇಪ್ಪುವ. ಒಂಜಿ 25 ತಾರಾಯಿಲು ಉಪ್ಪುವ. ತಾರಾಯಿಲು. ಕಂಚಿದ. ಕಂಚಿದ. ಬೊಂಡ. ಬೊಂಡ. ತಾರಾಯಿ. ತಾರಾಯಿ. ಇಂಚಿದ 25 ತಾರಾಯಿಲು ಉಪ್ಪುವ. ಬೊಕ್ಕ ಕೆಲವು ಕಡೆ 25 ಅಡ್ಡನುಲು ಇಪ್ಪುವ. ಬೇತೆ ಬೇತೆ ರೀತಿತ್ತಲ್ಲ. ಉಂದು ಪೂರ ದಾದ ಸಂಗತಿಲು. ಎಂಕ್ ಎಂಕ್ ಜಾಸ್ತಿ ಅನುಭವ ಇಜ್ಜಿ ದಯಪಂಡ ಎನ್ನ ಲೆಕ್ಕ ಕೊಡ್ದಲ್ಲ ಅವು ಪರಕೆ ಬತ್ತಿತ್ತಿನೇನು ಕೂಡ ಇನ್ಲ ಎಲ್ಪನೆ ದೀತೇರ ಅಂದ್ಲ ಅದು ಉಪ್ಪು ಆತು ಉಪ್ಪೊಡಣ್ಣ ಒಂಜಿ 25 ಉಪ್ಪೊಡಣ್ಣ. ಇತ್ತೆ ಯಾನ್ ಈರ್ ಪನ್ಲೆಕ್ಕ ಒಂಜಿ ಪಂಜಿದ ಪ್ರತಿರೂಪ ಇತ್ತಂಡ ಅಕಲ ವಾಹನ ಅಂತ ಇರ್ಪೊಲಿ, ಒಂಜಿ ಕುದುರೆ ಇತ್ತಂಡ ಒಂಜಿ ವಾಹನ ಇತ್ತಂಡ, ಒಂಜಿ ಎರು ಇತ್ತಂಡ ಮೈಸಂದಾಯನಂದು ನಂದಲ ನಮ್ಮ ಪಾಡೊಲಿ. ಆಂಡ 25 10 15 ಮಾತ ಇತ್ತಂಡ ಐಕ್ ಒಂಜಿ ಕೆಲವು ಕಡೆ ಕೋರಿ ಪುಂಡು. ಕೋರಿ ಪುಂಡು. ಕೆಲವು ಕಡೆ ಇರುವಲ್ಲಿಗೆ ತಾರೈ ಪುಂಡು. ತಾರಾಯಿ. ಕೆಲವು ಕಡೆ ಬಾಲೋಲಿ ಕಂಚಿದ ತಾರೈಯ ಬಾಲೋಲಿ ಕಟ್ಟುನ ಕ್ರಮ ಉಂಡು. ಬಾಲೋಲಿ ಕಂಚಿದ ಕಂಚಿದ ತಾರೈ. ತಾರಾಯಿ. ಒಂಜಿ ಪೊರ್ತುಡು ನಮ್ಮ ಕಳುವೆರೆ ಕಾಟ ಬತ್ತಿನ ಸಂದರ್ಭಡು ತನ್ನ ಸಮಸ್ಯೆ ಆನಾಗ ತಾರೆಲೆಗ್ ಸೀಕು ಬತ್ತಿನ ಸೀಕು ಬತ್ತಿನ ಮುಂದೇನು ಪರಕೆ ಬಂತನೆ. ಪರಕೆ ಬಂತ ಅದು ಪಂಚ ಅವೇನು ಕೊರ್ಪನು ದೈವಗೆಂಕುಲು ಕಂಚಿದ ಬೊಂಡ ಕೊರ್ಪ, ಕಂಚಿದ ತಾರಾಯಿ ಕೊರ್ಪ, ತಾರಾಯಿ ಕೊರ್ಪ, ಎರುಬೋರಿ ಕೊರ್ಪ, ಎರುಬೋರಿ ಎರುಬೋರಿ ಆರೋಗ್ಯ ಆರೋಗ್ಯ ಬುಳೆ ಸಲಕ್ಕೆ ಎಡ್ಡೆ ಬತ್ತಿನಾಗ ಬತ್ತನ ಮುಂದೇನು ಕೊರ್ಪ. ಅಂದ್ ಇಂಚಿತ್ತಿರವಿನ ಸಂದೈತ ಮಲ್ತೆ ನಂಚಿತ್ತನ ಸೊತ್ತುಲು ಸೊತ್ತುಲೇನು ಯಾನದ ದಾಯ ಬನ್ಪೇಕೆಂಡ ಉಮೇಶ್ವರ ಕೆಲವೊಂಜಿ ಸರ್ತಿ ದಾದಾಪುಂಡು ಕೇಂಡ ಉಂದೇನೆ ಬೇತೆ ದೈವ ಅಂದ್ ಕೆಲವು ಪ್ರಶ್ನೆ ಪನ್ಪುನಂಡ ಅವಿನ ತೂದು ಅವೇನು ತೂದು ಐಕ್ ಒಂಜಿ ಪುದರದಿದ್ದು ಅವೇನು ಪುದರದಿದೆ ತೆನ್ಕಾಯದ ಐಕ್ಲು ಬರ್ಪುನಾಕುಲು ಬೇತೆನೇ ಪುದರದಿದ್ದು ಅಂದ್ ಬೇತೆನೇ ದೈವ ಪನ್ಪುನ ಅವು ಬೇತೇನೆ ದೈವ, ಅವು ಒಂದು ದೈವ ಉಂಡು, ಅವು ಒಂಜಿ ಹೆಚ್ಚಿಗೆ ಉಂಡು. ಹೆಚ್ಚಿಗೆ ಉಂಡು. ಹೌದಾದ? ಅವ್ರು ಒಂದು ಎರುಬಾರಿಗೆ ಸುಖ ತಿಕ್ಕ್ಯಾರೆ ಕೊರ್ದಿತ್ತಲ್ಲ, ಕೊರ್ತಿತ್ತಲ್ಲ. ಅವಲ ದೈವದ ಸಂದೇ ಪೂಜೆ. ಕೆಲವು ಸರಳ ಜುಮಾದಿ ಮರಳು ಜುಮಾದಿ ಇತ್ತಂಡ ಮೂಲ ಮೈಸಂದ ಇಪ್ಪುಂಡು. ಉಪ್ಪುಂಡು ಅಂದ್ ಕೊಡಮಂದ ಇತ್ತಂಡ ಅತನ ಕೆಲವು ಜಾರಂದ ಇತ್ತಂಡ ಮೈಸಂದ ಕೆಲವು ಕಡೆ ಇಪ್ಪುಜಿ. ಉಪ್ಪುಜಿ ಇಪ್ಪುಜಿ. ಆವಾಗ ಇಂಚಿತ್ತಿನಡೆ ಮೈಸಂದಾಯ ಉಂಡು. ಮೈಸಂದಾಯ ಉಂಡು, ಅಲ್ಪ ಎರು ಕೊರ್ತೇರು. ಎರು ಎರು ತೋಜುಂಡು. ಎರು ತೋಜುಂಡು. ಬೋರಿ ತೋಜುಂಡು. ಬೋರಿ ಕೊರ್ಪುಂಡು. ನೀರು ಪನ್ಲೆಕ್ಕನೆ ಎನ್ನ ಬುಲೆ ಸಲ ಎಡ್ಡೆ ಬತ್ತಿನ ನಿಕ್ಕ ಒಂಜಿ ಎರುತ ಪ್ರತಿರೂಪ ಕೊರ್ಪ ಆತನ ಒಂಜಿ ತಾರಾಯ್ದ ಪ್ರತಿರೂಪ ಕೊರ್ಪ ಅಂದ್ ಮಾತ ಕೊರ್ತೇನೆ ಎನ್ನ ಮಾತ. ಈರು ಪನ್ಲೆಕ್ಕ ಕ್ರಮೇಣ ದೈ ಅವಲೊಂಜಿ ದೈವ ಸ ಬೈದನ್ ನಿಕ್ಲೆ ಶಕ್ತಿ ಬೈದನ್ ಬಣ್ಣದು ಧರ್ಮಗು ನಮ್ಮವನ ಅಂಚಿನ ಕೆಲಸ ಎಲ್ಲ ಆಪುಂಡು. ಕೆಲವು ಕಡೆ ಓಡಿ ಮುಟ್ಟ ಆಪುಂಡು ಕೇಂಡ ಈ ಸುತ್ತ ದೀಪನ ಕ್ರಮ ಉಂಡು. ಸುತ್ತಿಡು ನಮ್ಮ ಕೆಲವು ದಕ್ಕಲು ಒಂಜಿ ತಾರಾಯಿ ದೀಪ ದೈವಾರಾಧನೆ ರಡ್ಡು ತಾರಾಯಿ ದೀಪನ ಕ್ರಮ ಉಂಡು. ಅಂದ್ ಕೆಲವು ಕಡೆ 25 ತಾರಾಯಿ ದೀಪನ ಕ್ರಮ. 25 ದೈವತ್ತನ 25 ಸುತ್ತೆ ಅಂದ್ ಸುತ್ತ ದೀಪನ ತಾರೆ ಮಸ್ತ್ ತಾರಾಯಿ ದೀಪನ ಕ್ರಮ ಉಂಡು. ಕೆಲವು ಜನ ಅವೇನೇ ದೈವ ಅಂದು ಐದುಂಡು. ಅಂದ್ ಈ ತಾರೆ ಅವಳು ನಾಲ್ ದೀತ ದೈವ ಕೂಡ ನಾಲುಂಡು ಅಂದ್ ಪಣಪನ ವರೆ ಮುಟ್ಲುಂಡು. ಒಂದತ್ತು ದೈವದ ಮೂಲಡು ಒಬ್ಬರ ಆರಾಧನೆ ಉಂಡು. ಅವು ದೈವಳ ಆರಾಧನೆ ತಂದೆ ಅವಳು ಎಂಚಿನ ಬರ ಬಲಸಿದೇರಿ ಅವು ದೈವಗ್ ಲೆಕ್ಕದತ್ತ. ಅವಳು ಎಂಚಿನ ಬರ ಮತ್ತಾರ್ಮಡೆ ಕೆಲವು ಸೊತ್ತುಲುಂಡು. ಅವು ದೈವದ ಒಂಜಿ ಪ್ರತಾಪದ ಅಂದ್ ಕಾರ್ಣಿಕ ಕಾರ್ಣಿಕದ ಒಂಜಿ ಸೊತ್ತುಲು ಸೊತ್ತುಲು ಹೊರತಾದ ಹೊರತಾದ. ದೈವ ಅವು ದೈವ ಅತ್ತವು ದೈವ ಸಾನ್ನಿಧ್ಯ ಅತೆ ಇಂಚಿತ್ತಿನ ಬರ ಕೆಲವು ನಡಪುನ ಕ್ರಮಗಳನ್ನು ತೂನಗ ನಂಗೆ ಭಾರಿ ಬೇಜಾರಾಪುಂಡು. ಬೊಕ್ಕೊಂಜಿ ದೈವದ ಮನೆ ಮಂಚವು ಕರ್ಸಲೆ ಏತ್ ಇಪ್ಪೊಲಿ ಒಂಜಿ ಅಂದಾಜಿ ಕಡ್ಸಲೆ ಒಂಜಿ ಅಲವದ ಕಡ್ಸಲೆ ಒಂಜಿ ಗಡಿತ ಕಡ್ಸಲೆ ನಾವು ಒನ್ ಪೈಕ್ ಅಲವದ ಕಡ್ಸಲೆ ಅವು ಒಂಜಿ ಉಪ್ಪು ಹೊಡೆದತೆ. ಬೊಕ್ಕ ಒಂಜಿ ಇನ್ನ ನೇಮಾಡು ಪತ್ತುನಂಚಿನ ಕಡ್ಸಲೆ ಬೇತೆನೆ ಕಡ್ಸಲೆ ಉಪ್ಪುಂಡು. ಬೊಕ್ಕ ಇತ್ತೆ ಬೋಲಿದ ಕಡ್ಸಲೆ ಬೇತೆ ಉಪ್ಪುಂಡು, ಬಂಗಾರದ ಬೇತೆ ಉಪ್ಪುಂಡು, ಅಂಚ ಕಡ್ಸಲೆ ಲೆಕ್ಕ ರಡ್ಡೆ ಕಡ್ಸಲೆ ಒಂಜಿ ದೈವಗು. ಅಂದ್ ಅಂದ್ ರಡ್ಡು ಕರ್ಸಲೆ ದಿವಲಿ ದೇವಲಿ ಹೆಚ್ಚಿಗೆ ಕರ್ಸಲೆ ಬತ್ತಂಡ ಪರಕೆ ಬತ್ತಂಡ ಅಪರಾಧ ಬಣ್ಣದ ದಾಲ ಅತ್ತತ್ ಇಜ್ಜಿ. ಅತ್ತ ಅವನ ಭಕ್ತಿ ಡೈ ಕೊರ್ಪ ಬೊಕ್ಕ ಸಾಧ್ಯ ಇಜ್ಜಿಂಡ ಒಂಜೇ ಕರ್ಸಲೆ ಅಲೌದ ಕರ್ಸಲೆ ಅಲ ಕಡ್ಸಲೆ ಬೊಳ್ಳಿ ಕಟ್ಟುಂಡಾಗಿ ಪಿರೌಡು ಕಟ್ಟಂಡ ಇದ್ರ ಬಾಯಿ ಬುಡ್ಡ ಬಾಯಿ ಬುಣ್ಣ ಅವೇ ಯಾವು ಅವನ ಯಾರು ಗಡಿಕ್ಕಲ ಅವೇನು ಬಳಕೆ ಮಲ್ಪೊಲಿ ಮಲ್ಪೊಲಿ. ನುಡಿಕ್ಕಲ ಅವೇನು ಬಳಕೆ ಮಲ್ಪೊಲಿ ಮಲ್ಪೊಲಿ ಮಲ್ಪೊಲಿ. ಬೊಕ್ಕ ಪ್ರತ್ಯೇಕ ಬೊಳ್ಳಿ ಬೊಳ್ಳಿ ಕರ್ಸಲೆ ಬಂಗಾರದನೇ ಕರ್ಸಲೆ ಆವಡು ಅನ್ಪುನ ಅಲ್ಲ ಅಂಚಿತ್ತಿನ ಕಟ್ಟು ಅವತಾಲಜ್ಜಿ ಒಂಜಿ ನಮಕ್ ವ್ಯವಸ್ಥೆ ಇತ್ತನ್ನಂಡ ಯಾವುಂಡು ಹೆಚ್ಚುವರಿ ಇತ್ತುಂಡ ಅಪರಾಧ ಅಪರಾಧ ತಪ್ಪು ಭಕ್ತಿದ ಭಕ್ತಿದ ಕಾಣಿಕೆಲು. ಇತ್ತ ದೈವದ ಮುಗಮೂರ್ತಿನ ನಮ್ಮ ಪತ್ತದ ಕನತ ಕೆರಪನ ಪೂರ ವ್ಯವಸ್ಥೆ. ಈ ಕೆಲವು ದೈವದ ಸೊತ್ತು ಒಡಕ್ ಬತ್ತನ್ನು ಬಂತಾರೆ. ಈ ಒಡಕದ ಕಾರಣ ಒಡಕ್ ದೈವ ಒಡಕ್ ಬರ್ರೆ ಉಂಡ ಇಚ್ಚಿ ಆ ಮುಗಮೂರ್ತಿ ಮುಗಮೂರ್ತಿ ಒಡಕ್ ಬಂದ್ರೆ ಬೇತೆ ಆವಡು ಮನ್ಪು ನಾವು ತಪ್ಪು. ದೈವಗ ನಂಗೆ ಒಡಕ್ ಮಲ್ಪರ ಆಪುಣ ಏಪನೋ ಮಲ್ತದೇರು ಇನಿ ನಮ್ಮ ಐಟ್ ಒಡಕುಂಡು ನಾಡಿಂಡ ಆಯ್ತಾ ಕಲಾಕಾರನಿಗೆ ಎಂಚ ಒಪ್ಪು ನಾವು ಏತೋ ವರ್ಷ ನಮ್ಮ ನಮ್ಮ ಪೂರ್ವ ಹಿರಿಯಾಕಲು ಮಲ್ತಿನ ಒಂಜಿ ಮುಗೊಟ್ಟು ಇನಿವರಿ ಬತ್ತ ಇಟ್ಟು ಒಡಕುಂಡು ಬಂಡ ದೈವಗ್ ಏರೆಗನ್ಲ ಒಡಕು ಮಲ್ಪರ ಸಾಧ್ಯ ಉಂಡ. ಇತ್ತಿನವೇನು ಪೊರ್ಲುಡು ಐಕ್ ಬೊಳ್ಳಿಯ ಬಂಗಾರ ಕಂಚ ಒಂದೇನು ಪೂರ ಪಾಡದು ಅವೇನು ಗಟ್ಟಿ ಗಟ್ಟಿ ಮಲ್ತದ ಒರಿಪೋಲಿ ಒರಿಪೋಲಿ ಅತ್ತಂದೆ ಅವು ಕರಪುಣ ಕೆಬಿ ತಲ್ಪ ಕೂಡ ಅದನ್ನ ಮುಂಗೂಡು ಹೊಟ್ಟೆ ಮುಂಗೂಡು ಹೊಟ್ಟೆಜ್ಜಿ ಕನ್ನಡ ಇಂಚಾತನ ಅವೇನು ಕರಪು ಕರಪುಲೆ ಅವೇನು ದಕ್ಕೋಡು ಅವು ತಪ್ಪು. ಅವೇನು ಪೊಯ್ಯಡು ಕೌಂಪು ಕೌಂಪುಲೆ ಮಣ್ಣಡು ಕೌಂಪುಲೆ ನೀರಿಡು ಬುಡ್ಲೆ ಬುಡ್ಲೆ ಅವು ತಪ್ಪು. ಪೂರ್ವ ಹಿರಿಯಾಕಲು ವಾಕಾಲೋಡು ಎಂಚ ಮಲ್ತೇರಂದು ನಂಗೆ ಗೊತ್ತುಜ್ಜಿ ಐಕ್ ಏತ ಕಲಾಕಾರನಿಕ ಉಂಡು ನಂಗೆ ಗೊತ್ತುಜ್ಜಿ. ಇನ್ನು ಏರಾ ಒಂಜಿ ಪಂಡೆ ಇಟ್ಟು ಒಡಕುಂಡು ಪಂಡಿ ಬೆಟ್ಟಿಗೆ ಐನ್ ದೆತ್ತು ನಮ್ಮ ಕರತ್ತದ ಕೊಡೊಂಜಿ ಕಾಂತ ಇಂಡ ಈತು ವರ್ಷದ ಆಯ್ತಾ ಆ ಶಕ್ತಿ ಓಡೆ ಬೋಂಡವು ನಂಗೆ ತೆಪ್ಪರಾಪಣ ಆ ಶಕ್ತಿ ಒಂಜಿ ಅಂಚ ರಡ್ಡನೇದಾದ ಪದಮಿತ್ತದ ಪ್ರಾಚೀನತೆ ಅದೇ ದೈವ ಬತ್ತದ ಏತ್ ಕಾಲ ಕಾಲ ನಂಗೆ ಗೊತ್ತು. ದೊಡ್ಡ ಮಡ್ಡಲನ ಬೇರಿ ಬತ್ತೊಂಬತ್ತೆ ಒಂದು ನುಡಿಗಟ್ಟು ಒಂಜೊಂಜಿ ಕಡೆ ಒಂಜೊಂಜಿ ಕಡೆ ಒಂಜೊಂಜಿ ಪದ್ಧತಿ ಅಂದ್ ಆ ಪ್ರಾಚೀನತೆ ನಾಶ ಅಂದ್ ಆ ಪ್ರಾಚೀನತೆ ನಾಶ ನಾಶ ಅಂಡ್ ಹೊಸತ್ತು ಬತ್ತಿಯಕ್ಕೆ ಕೋಡಿರ್ದ ಆರಂಭ ಇಲ್ಲಕ ಅಂದ್ ಒಯಿ ಸಂಸ್ಥೆದ ರಿಜಿಸ್ಟ್ರೇಷನ್ ಕೆಲವು ತೂಪನೆ ಕ್ಲಬ್ದ ರಿಜಿಸ್ಟರ್ ಮಲ್ತಿಪ್ಪು ಅಂದ್ ಅಂದ್ ಅಕುಲು ಐತ ರಿಜಿಸ್ಟ್ರೇಷನ್ ಫೀಸ್ ಪೂರ ಕಟ್ಟದಿಪ್ಪು ಅಂದ್ ಅಂದ್ ಅವು ಕಟ್ಟಂದ ಇಪ್ಪುನ ಸಂದರ್ಭಗಳು ಅವು ಲ್ಯಾಬ್ಸ್ ಆಪು ಐದಕ್ಕೆ ಕೂಡಾರ ಮಲ್ತಿಂದಂಡ ಈತು ವರ್ಷ ಮಲ್ತಿನ ಉಂಡು ಇರ್ನ ಬಾಯಿದಡ್ಡಗು ಎಂಕಲ ಒಂಜಿ ಬಂಡಿ ಇತ್ತು ಪಂಜಿದ ಬಂಡಿ ಎಂಕಲ ಪೂರ ಹಿರಿಯಾಕಲು ಮಲ್ತಿನ ಐದಕ್ಕ ಒಂಚೂರು ಒಂದು ಆಂಡ ಪಂಡದ ಇನ್ನು ಒಯ್ಪೇರ ಮತ್ತು ಬಂಗ ಆಂಡ ಪಂಡದು ಪೊಸತ್ತು ಮಲ್ಪೇರ ಪೋಯ ಎಂಕಲು ಪೊಸತ್ತು ಮಲ್ಪೇರ ಪೋನಾಗ ಒಂದು ಭಾರಿ ಬರೋದ ಬಂಡಿ ಇನಿಗಲ ಇಲ್ಲಾಡು ఉండವು ಇದು ಬಂಡೇರ ಇನ್ನು ಪೊತ್ತಾಡು ಮಣ್ಣು ದಟಿಕ್ಕೆ ಪಾಡೋಡು ನೀರು ಬಿಡೋಡು ಅಂಚ ಅಂಚ ಬಂಡೇರು ಯಾನೊಂದು ದೈವಡ ಅರಿಕೆ ಮಲ್ತೇನೆ ಎಂಕಲ ಹಿರಿಯಾಕಲು ವಾ ಬಂಗೋಡ ಇನ್ನು ಮಲ್ತದಿರಂದು ಎಂಕಲ ಏರಿಯಾಗಲ ಗೊತ್ತುಜ್ಜಿ ಆತು ಪೊರ್ಲುಂಡು ಇಕ್ಲಗಿನ ವೈಪರ ಆಪುಜಿ ಸಮ ಐಕೆ ಬೇತೆ ಮನ್ಪುಗ ಅಂಡ ಐನು ನೀಡು ಬಿಡ್ಪುನ ಪೊತ್ತಾವನ ಮಣ್ಣು ಪಾಡನ ಎನ್ನ ಒಪ್ಪಿಗೆ ಹೆಜ್ಜಿ ಈ ದಾನ ವನ್ಪುನೊಂದು ಯಾನ್ ದೈವಡನೆ ಕೇಂಡೆ ಐಕೆ ದೈವ ಪಂಡು ಎನ್ನ ಒಡೆ ಕಾಂತ ಮಂಜುನಾಥ ದೇವರು ಎಂಚಿನ ಪನ್ಪೇರು ಕೇಂದ್ರ ಯಾನ ಇರೆಗೈಕ್ ಒಪ್ಪಿಗೆ ಕೊರ್ಪೆ ಎಂಚಿನ ಅರ್ಣ ಒಪ್ಪಿಗೆ ಎಂಚ ಉಂಡು ಬಂಡು ದೆತ್ತದ ಐಕ್ ಐನು ದಿವೋಡು ಬಂಡ ಅಂಡ ದಿವೋಡು ಬಂಡ ಐಕ್ ದೊಂಬು ಬರಸ ಓಲ ಬೂರಂದಿಲ್ಲಕ್ಕ ಐನು ದೀಪ ವ್ಯವಸ್ಥೆ ವ್ಯವಸ್ಥೆ ಮಲ್ತ ದೀಪರ್ಡ ಐನ್ ದೀಪ ಇನಿಕಲ ಎಂಕುಲ್ ದೀತ ಆ ಕಾಲೋಡು ಮಲ್ತಿರ ಎಂಗ್ಲೆ ಗೊತ್ತು ಇನಿಕಲ ಎಂಕಲ ಎಲ್ಲಾಡು ఉండವು. ಧರ್ಮಸ್ಥಳದ ಮಂಜೂಷಾ ಮ್ಯೂಸಿಯಂ ಪೋಯಂದ ಎತ್ತೆತೋ ಶತಮಾನ ಕಾಲದ ರಥಕುಲು ದೇವರು ರಥಕುಲುಲ್ಲ ನಾನು ದೇವರು ತಲುಕುಲ್ದೇರ ಅಂದ್ ಅವೊಂಜಿ ನೆನಪು ನೆನಪು ಅಕುಲು ವಾ ಅಂಚ ಮಲ್ದಿನ ಪಾಗ ಏತೋ ಶತಮಾನದ ಕಾಲದ ಸವಿ ನೆನಪು ಅಂದ್ ಉಂದೆಲ್ಲ ಒರಿಪೊಲಿ ದೈವದ ಸೊತ್ತುಲೆಡುಪ್ಪುನತ್ತು ದೈವ ದೈವದ ಸಾನ್ನಿಧ್ಯ ಉಪ್ಪುನು ಆ ಸೊತ್ತುನು ಧಾರಣೆ ಧಾರಣೆ ಮಲ್ತನು ಧರಿಸನಗ ಮಾತ್ರ ಇಟ್ಟು ಐಟ್ ಉಪ್ಪುನು ಶಕ್ತಿ ಆವೆ ಅವೇ ಪ್ರಕಾರ ಎಂಕಲ ಕಂಚಿದ ಅನಿ ಉಂಡು ಉದಾಹರಣೆ 200 ವರ್ಷ ಆದುಪ್ಪು ಇತ್ತ ಐದು ದುಂಬು ಪ್ಲೈವುಡ್ ಅನಿ ಇತ್ತನು ಅವೇನ್ಲ ದೀತ ಐದು ಕಂಚಿದ ಅನಿ ಬತ್ತೇನೆ ಅವೇನ್ಲ ದೀತ ಐದು ಇತ್ತೆ ಬೊಲ್ಲಿದ ಅನಿ ಬತ್ತೇನೆ నేను ಪೂರ ದೀತ ದಯ ದೀತ ಪಂಡ ಹಿರಿಯಾಕುಲು ಮಲ್ತಿನ ಒಂಜಿ ಆತ ಆನಿದ ಕಾಲೋಡು ದಾಲ ದಾಂತಿನ ಕಾಲೋಡು ಐನ್ ಇನಿ ಮಾತೆಕ್ಕಲ ವ್ಯವಸ್ಥೆ ಉಂಡು ಮಲ್ಪುನಂಡ ದಾಲ ಜಿನಿರ್ದು ಎಲ್ಲೆಗೆ ಮಲ್ಪೋಲಿ ಅವು ಮಲ್ತದಿನೇನು ಎಂಚ ಮಲ್ದೇರ ಅನ್ಪ ನೀನು ನಾನು ತೂನಾ ಗೊತ್ತಾಪುಣ ನಮ್ಮ ಜೋಕುಲೆ ಭಾರಿ ಪೊರ್ಲುದ ಪಾತ್ರ ಅದಕ್ಕೆ ಕೆಲವು ಕಡೆ ದೈವಗು ಬಲಿಪೆ ಎಂದು ಪಿಲಿ ಬಲಿ ಬಲಿಪೆ ಬೇತೆ ಪಿಲಿ ಪಿಲಿ ಬೇತೆ ಇತ್ತೆ ಐಕ್ ಬಲಿಪ ನಡೆ ಪಿಲಿ ಆತನು ಪಿಲಿಲ ಕಾರ್ಟೂನ್ದ ಪಿಲಿ ಅಂದ ಅಂದ ಕುದುರೆಲ ಕಾರ್ಟೂನ್ದ ಕುದುರೆ ಈ ರೀತಿ ಬಂದಾಗ ಪೂರ್ವ ಪರಂಪರೆಗೆ ವ್ಯತ್ಯಾಸ ಬರ್ಪಣ ದೊಂಬದ ಪೊರ್ಲು ಸೊಗಡು ಅವಿಚ್ ಭಾರಿ ಪೊರ್ಲುಡು ಒಂಜಿ ಖಾಲಿ ಭಂಡಾರದ ಬಗೆಟೆ ನಮ್ಮ ಒಂಜಿ ಗಂಟೆ ಬಾತೇನೆ ಭಂಡಾರ ಜಪಡವನ ಹಿಡಿದು ಬರ್ತೇನೆ ಭಂಡಾರದ ಪೊರ್ಲು ಭಂಡಾರ ದೀಪನಂಚಿತ್ತನ ಕ್ರಮ ಆ ಬರ್ಪನಂಚಿತ್ತನ ಸಾಧಿದ ನೈರ್ಮಲ್ಯ ಐತ ಬೋಡಾಪನ ತೋರಣ ಈ ಭಾರಿ ಪೊರ್ಲುಡು ಇತ್ತನೇಟ ಪಾತೆರಿಯ ಉಮೇಶರೇಗಲೆ ಈರೆಗೆ ಸಮಸ್ತ ವೀಕ್ಷಕ ಬಂಧುಗಳ ವತಿರ್ದು ನಮ್ಮ ಟಿವಿದ ವತಿರ್ದು ಕೃತಜ್ಞತೆದ ಸೊಲ್ಮೆಲನಿ ಕಾರ್ಯಕ್ರಮನು ಸಂದೈತ ಬಂತು. ಯಾನ್ಲ ದಾಲ ತೆರಿದು ಪಾತೆರ್ನತ್ತು ಎಂಕಲ್ನ ಧರ್ಮದೈವಲು ಅಕ್ ಅಕ್ಲ ಚಾಕಿರಿ ಮಲ್ತಿನ ಎಂಕಲ ನಾರಾಯಣ ದಂಚಿನ ಬರ್ಪಾಯ ಐನ ಮಾತ್ರ ಪಾತೇರ್ನು ಮಲ್ಲ ವಿದ್ವಾಂಸ ದಾಲ ಪಾತೇರ್ನತ್ತು ನಿಕ್ಲೆ ಮಾತೆರ್ಲೆನ ಹೃತ್ಪೂರ್ವಕ ಧನ್ಯವಾದ.